ಏಮೇನಪ್ಪ ಚೆನ್ನೈ ಇವತ್ತು RCB ಜೆರ್ಸಿಗೆ ತರೋದಿಲ್ಲ ಅವು ನಮ್ಮ ಪ್ರಾಣಿ ಪ್ರೇಮಿ ಕೃಷ್ಣವರು ಕಂಡುಕೊಂಡವರಿದ್ದಾವೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು another vlog ಆಫ್ಟರ್ ಅ ಲಾಂಗ್ ಟೈಮ್. ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲ ನಮ್ಮಟ್ಟುಲ್ಲೆ ರಂಜಿತ್ ಅಣ್ಯರು. ಹಾಯ್ ಈತ ವಿಡಿಯೋದ ನೈಟ್ ತುಲೆ ಪೋಂದುಲ್ಲ ವಿಡಿಯೋದ ವಿಷಯದಾದ ಪಂಡ ಚೇತಣ್ಣ ರತ್ತದ ಇಲ್ಲ ಆಫೀಸ್ದಾಗ ನಟ್ಟು ಒಂಜಿ ಟೂರ್ ಉಂಡು ಅಡೆ ಪೋಂದುಲ್ಲ ಅಂಚಾದ ರಂಜಿತ್ ಏರಿಯಾ ನಾನು ಡ್ರಾಪ್ ಮಲ್ಪೇರೆ ಬರೋದಿಲ್ಲ ಉಡುಪಿಗೆ ಅಂಚಿನಿ ಶುಕ್ರವಾರ ಅಂಬಲ್ಪಾಡಿ ಪೋದು ಕೈ ಮುಗಿದು ಬಕ್ಕ ಉಡುಪಿ ಪೋಯಿಸಿದ ಕುಡ್ಲ ಟ್ರೈನ್ ಇಪ್ಪುನು ಕುಡ್ಲರ್ದು ಹತ್ತು ಉಡುಪಿಡಾಗ ಪೂರ ಸಿಕ್ಕುವೇರಿಗೆ ಆಫೀಸ್ದಾಗಲೇ ಆಗಲೇ ಸಿಕ್ಕದು ಈಗ ಬಸ್ ಇಟ್ಟು ಪೋಯಿ ತೂಕ ಬಸ್ ಇಟ್ಟು ಬಂದು ಸುಮಾರು ಸಮಯ ಉಂಡು ಅದು ಏನದ ಬಸ್ ಬಂಡ ಗಾಡಿ ಬರ್ರೇಬೋದು ಬಸ್ ಪೂರ ಕಮ್ಮಿ ಆತದ ಕಮ್ಮಿ ಬಂಡ ಟೋಟಲ್ ಲಾಸ್ ಕಂಪ್ಲೀಟ್ ಬಂದ್ ಆತದ ತುಕ ಪೋಯಿ ದೇವಸ್ಥಾನ ಪೋಯಿ ಸುರುಕು ಬೇರೆ ಕೈ ಮುಗಿದು ಬರ್ಕ ದೇವಸ್ಥಾನ ಪೋದು ಬತ್ತಾಂಡು ಒಂಜಿ ಎಡ್ಡೆ ಬಾರಿ ಎಡ್ಡೆದ ದರ್ಶನ ಅಂಡು ರಂಜಿತೇರು ಪೂರ ಪೂಜೆ ಪೂರ ಕುಡಿಯೇರು ಭಕ್ತಿ ಮುರುಕು ಹೋಗ್ತೀರ ಅಂಚಾದ ಈಶ ಒಂಜಿ ಎಡ್ಡೆ ಮಲ್ತು ಬೇಡೊಂದು ಪೋಯಿ ಉಡುಪಿಗೆ ನನ್ನ ಜವನಿಯರ್ ಪೂರ ಸಿಕ್ಕೇ ಬಂತೇರು ಒಂಜಿ ಜಬ್ಬೆ ಉಂಡ ಇಡ್ಲ ಉಣಸು ಪೋರ ಒಂಜಿ ಉಣ ಪೊಂಜಾತು ಏನು ಏನೇ ರಡ್ಡು ಒಂಜಿ ಉಣೋಡತೆ ಪೋರಡಂಡ ಇಲ್ಲಡ್ ಕೈಪಾದಿತ್ತಜಿ ಪಿದಾಡ್ನಾಗ ಅಂಚಾದ ಒಂಜಿ ರಡ್ಡು ಉಂಡದು ನಮ್ಮ ಮುಂದಿನ ಕಾರ್ಯ SS ಆವಡಂದು ಪಿದಾಡ್ಗ ಬಸ್ ಸ್ಟ್ಯಾಂಡ್ ಬತ್ತ ಉಡುಪಿ ಬಸ್ ಸ್ಟ್ಯಾಂಡ್ ರಂಜಿತರೆ ನಾನು ಬಿಟ್ರೆ ಬರ್ತೀರಿ ಅದೇ ಬನ್ನಿ ಥ್ಯಾಂಕ್ಸ್ ಇಪ್ಪಡಿಸ್ತಾರೆ ಬಲ್ಲೆ ಗೋಬಿಡ ಮಗುಲೇಕನ್ನ ಜವಣಿಯರು ಒಳ್ಳೆ ರಂಗೆ ಗೊತ್ತುಜಿ ನಾಡೋಡು ತುಲೆ ರಾತ್ರಿ ಅಂಡ ಉಡುಪಿ ಬಸ್ ಸ್ಟ್ಯಾಂಡ್ ಇಂಚೆ ಇಪ್ಪುಂಡು ಕಾಂಡೆ ಫುಲ್ ಜಿಗ್ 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 ಫುಲ್ ಜಿಂಜಿದು ಇಪ್ಪುಂಡು ಈ ಬಸ್ ಇರ್ಬಡ್ಚಿ ಮುಲ್ ಬೈಕ್ ಗ್ಯಾಸ್ ಬರ ಉಂಡು ಮರ ಲೋಡ್ ಮಲ್ತೊಲ್ಲೆ ಗಾಯ್ಸ್ ನಮ್ಮ ಬಸ್ ಬಿದಾಂಡಿಸೆ ಉಡುಪಿಟ್ಟು ಬಿದಾಡಿಯ ಬಟ್ರಲ್ಲಿ ಒಳ್ಳೆಯರು ಉಳ್ಳೇರು ಕಾರ್ತಿಕ್ ಉಳ್ಳೇರು ಊರಲ್ಲಿ ಬಸ್ ಉಳ್ಳ ಐಬೇಲಿ ಅಜ್ಜಿ ಎತ್ತು ಒಂದು ಉಳ್ಳೇರು ಬಸ್ ಕೈ ಒಳಗೆ ಬಸ್ಸಲ್ಲಿ ಇಳಿದು ರೈಲ್ವೆ ಸ್ಟೇಷನ್ಗೆ ನಡ್ಕೊಂಡು ಹೋಗ್ತಿದ್ದೇವೆ ಆ್ಯಂಡ್ ರೀಚ್ ಆಯ ರೈಲ್ವೆ ಸ್ಟೇಷನ್ ನನ್ನ ಟ್ರೈನ್ ನಾಡ್ದು 200 ಮೀಟ್ರ್ ಟ್ರೈನ್ ನಾಡ್ದು ಕುಳ್ಳ ತುಳು ಸ್ಟೇಷನ್ ಬತ್ತ ನನ್ನ ಪೋಪಿನ ಒಂಜಿ ಬಾಗಿ ನಿಂತೇರ್ದು ಟ್ರೈನಿಗೆ ಅದೇ ಕೃಷ್ಣರು ಹೆಂಗನಟ್ಟು ಫಸ್ಟ್ ಟೈಮ್ ಬೈದಿನಿ ಟ್ರಿಪ್ ಎಂಚಾವ ನಾನು ನೈಸ್ ಅಲ್ಲೇ ಹೋಗಿ ಓಪನ್ ಆತಜಿ ಗಂಟೆ ಆತಜಿಗೆ ದಿನಶಿರ ಓಪನ್ ಮಲ್ಪೇರು ಇನಿ ಆಯ್ತು ಓಪನ್ ಮಲ್ಪನ ಟ್ರೈನಿಗೆ ಇನಿ ಕೀ ಡ್ಯೂಟಿ ಏರ್ ಗೊತ್ತು ಫೈನಲಿ ವಿ ರೀಚ್ಡ್ ಮ್ಯಾಂಗ್ಳೂರು ಸ್ಟೇಷನ್ ದೆನ್ ಆತೆ ಪಕ್ಕ ಇಂಗ್ಲೀಷ್ ಜಾಸ್ತಿ ಬರ್ಬಿಜಿ ಶುಭೋದಯ. ನಾವೀಗ ಟ್ರೈನ್ ಒಳಗೆ ಬಂದಿದೆ ಗಾಯ್ಸ್. ಟ್ರೈನ್ ಈಗ ಫುಲ್ ಕತ್ತಲೆ ಉಂಟು, ಕರೆಂಟ್ ಇಲ್ಲ, ಲೋಡ್ ಶೆಡ್ಡಿಂಗ್ ನೋಡಿ. ನಮ್ಮ ರಾಜ್ಯದ ಅವಸ್ಥೆ ನೋಡಿ. ಸೆಂಟ್ರಲ್ ಗವರ್ಮೆಂಟ್ ಸಾರಿ ಸೆಂಟ್ರಲ್ ಅವಸ್ಥೆ ನೋಡಿ. ರಾಜ್ಯ ಅಲ್ಲ ಇಂದು ಸೆಂಟ್ರಲ್ ಮ್ಯಾಮಗೆ ಇನ್ನು ಕರೆಂಟ್ ಹಾಕ್ಲಿಲ್ಲ, ಟಿಕೆಟ್ ಕೊಡುದಿಲ್ಲ ನಾವು. ಇದು ಭ್ರಷ್ಟಾಚಾರ ನಡೀತಿದೆ ಇಲ್ಲಿ ನೋಡಿ. ಪೂರಾ ಒಂದು ಬಸ್ ಇದ್ದಾರೆ, ತಿನ್ರೆಗ್ ಸ್ನಾಕ್ಸ್ ಸರ್. ಏನು ಸರ್ ನೋಡಿ, ಇಲ್ಲಿ ಇವರಿದ್ದಾರೆ ನೋಡಿ. ಚಪಾತಿ, ಪರೋಟ, ಚಿಕನ್, ಗರ್ಮ, ಪುದೀನ. ಗಂಟೆ ಎತ್ತಂಡು ಕೃಷ್ಣ ಮೊಬೈಲ್ 11:10. ನಮ್ಮ ಟ್ರೈನ್ ಬಿದಂಡಿ ತುಲೆ ಪಡ್ಕೆ ಎತ್ಲಕೊಂಡು ಮಾರ ಮಂಜಲ್ ಬೆಳಗಿನ ಶುಭೋದಯ. ಬೆಳಗಿನ ಜಾವ 4:15. ಇಲ್ಲಿ ಎಲ್ಲ ನಿಂತಿದೆ ಕೇರಳದಲ್ಲಿ. ಶೋರನೂರ್ ದಾದ ಪಂಡ ಕೆಲವರು ಪಂಡಿರು ಬರ್ಸತಿ ದಪ್ಪದ ಅಂಗಿ ಮಾಡಲ್ಲ ಚಳಿಯ ನಾನು ಅಲ್ಲು ದಾಲ ಸೆಕೆ ಆಗ್ಬಿಟ್ಟು ನಿದ್ರೆ ಬರ್ಪುಜಿ ಕಂಡಿ ಮುದ್ದೆ ನನ್ನ ತೂಡು ಬಸ್ಸ ಬರೋದುಂಟಂತೆ ಅದಂಡಲಡ್ಡೆ ತಂಪದ ನಿದ್ರೆ ಬರ್ಪು. ನಾನು ನಾಲ್ಕರ ನನ್ನ ತೂಡು ಬಟ್ರ್ ಗಾರ್ಡನ್ ನಿದ್ರೆ ಜಾರ್ದೇರು ಮೂಲೇರು ಅಥೋ ಒಂದಿಲ್ಲ ಟ್ರೈನ್ ಬಿದ್ದಾಡ್ರಿ.
ಎಂದ್ರೆ ಎಡ್ಡನಿದ್ರೆ ಮೇರ್ ಪೋದು ಮಿತ್ ಜೇದಿನ ರಿಸಲ ಕೊಂಬತ್ ತಿಂತಿರು ಪೋದನೂರ್ ಜಂಕ್ಷನ್ ಪೋದನೂರ್ ಜಂಕ್ಷನ್ ದುಲ್ಲ ನನ್ನ ನೆಕ್ಸ್ಟ್ ಸ್ಟಾಪ್ ಹೆಂಗೆ ಬರೋದನ್ನದ ನೆಕ್ಸ್ಟ್ ಸ್ಟಾಪು ಎಡ್ಡನಿದ್ರೆ ಅರ್ಧನಿದ್ರೆ ಬೈಜಿ ಬಕ್ಕ ಮಿತ್ತು ಬಜ್ಜಿ ಎತ್ತಿ ಬಕ್ಕ ಎಡ್ಡನಿದ್ರೆ ಬರ್ತದೆ ಪೂರ ಕುಲ್ದೇರು ಮೆದಲೆ ಬಾಲೆ ಎಂಚಣ್ಣಿದ್ರೆ ಸುಜನ ಏನು పోదు బత్తి పాతేరే ఎంచాన్ అంది అనిపింది అమ్మేడు అనిపింది జస్ట్ రీచ్ అయ్యా కోయంబత్తూర్ ನಾನು ಗಾತೆ ಬರ್ತೀನಿ ಅವ್ರು ಜಾಸ್ತಿ ಬರ್ಬೋದು బయటకు అందు ఆయ మార దొండే మైకదీలా కలిపి రూమ్ సిక్కండి బర్లాక్ రూమ్ సీనాతేర్న ఆటుండు ಮೂಲು ಬರ್ಲಾಕ್ ರೂಮ್ ಮುಗುಲ್ತಿದ್ದೀರಿ ಅಂತದ್ದು ಹುಡುಗಿ ಬಾರಿ ಎಂಟೆ ಹುಡುಗಿ ಬಾರಿ ಎಂಟೆ ಬ್ರೋ ನನ್ನ ಬ್ರೋ ಬಾರಿ ಖುಷಿ ಆಡು ಏನು ಅನ್ಪಾರ ಕಾರ್ತಿಕ್ ಅಂದದ ನಾಗೇಶ್ ಪೇಮೆಂಟ್ 4% go. What are you doing, guys? Check. ನನ್ನ ರೂಮ್ ತಿಳಿ ಕೃಷ್ಣರ್ ಬ್ರೋಡ್ ಯಾನ್ಲ ನಿಗಲ್ ಬರೋವಿಲ್ಲ ಯಾ ಲಾಸ್ಟ್ ನಿಗಲ್ ರೂಮ್ ಪೂರ ಬತ್ತ ಬಾರಿ ಲೈಕ್ ದ ರೂಮ್ ಕಮ್ಮಿ ಬಜೆಟ್ ಇಡು ಅದ ಕೃಷ್ಣರ್ ಎಂಚುಂಡು ಸ್ಮೂತ್ ಉಂಡಾ ನನ್ನ ಫ್ರೆಶ್ ಅಪ್ ಆಪಿನಿ ಕೋಪಿನ ಒಂಚೂರು ಜಪ್ಪುನು ಮಗಳು ಮೀಯ ಊಟ ಲೈಕ್ ದ ವ್ಯೂ ಉಂಡು 4th ಫ್ಲೋರ್ ರೂಮ್ ಎಂಕನ್ನ ಅದನ್ನ 107 ಎಂಕನ್ನ ಬಾರಿ ಲೈಕ್ ಉಂಡು ವ್ಯೂ ತುಲೆ ಮೂಲು ಹೆಲಿಕಾಪ್ಟರ್ ಮೂರು ಉಂಡು ಹೌದುಲೆ ಉಳ್ತುಲೆ ಹೆಲಿಕಾಪ್ ಹೋಟೆಲ ಉಳ್ಪುರ ಮಿಸೇಲ್ ಉಂಡು ಪಾಡ ಉಂಡು ಹೋದ ಈ ಸೈಟ್ ಪೂರ ಉಂಡು ನೋಡಿ ಜಾಲಿ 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 ನನ್ನ ಪೂರ ಫ್ರೆಶ್ ಆಗಿ ಸಿಕ್ವೆ ಬಾಯ್ ಗೈಸ್ ನಾವೀಗ ಎಲ್ಲರೂ ರೆಡಿಯಾಗಿ ಆಗಿದೆ ಪೂರ ಬಿತ್ತಿರ್ತಿರ್ತಿ ರೆಡಿ ಆದಂಡು ಕೃಷ್ಣರ್ ಕೂಡ ಜೊತ್ತಲ್ಲಿ ರೆಡಿ ಆದಾತ ನನ್ನ ತಿರ್ತಿರ್ ಜನ ಉಲ್ಯಾರು ಪೋಯಡೆ ಗೆಳೆಯರೇ ನಾವೀಗೆಲ್ಲ ಫ್ರೆಶ್ ಆಗಿ ರೆಡಿಯಾಗಿ ನೋಡಿ ಫುಲ್ ಜಿಗ್ಗಾಗಿ ಹೊಟ್ಟಿದ್ದೇವೆ. ಕಾರ್ತಿಕ್ ನೋಡಿ ನಮ್ಮ ನಡೆ ಈಚ ನಡೆ. ಕಾರ್ತಿಕ್ ನೋಡಿ ಹೆಣ್ಣು ಹುಡುಕ್ಲಿಕ್ಕೆ ಹೋಗ್ತಿದ್ದಾರೆ. ಅದೇ ಭಟ್ರೆ ಕಾರ್ತಿಕ್ ಪಂಡುವೇರೆ ಬೇರೆ ಅಣ್ಣನ ಮಾಮು ಸಿದ್ದಮ್ಮೇರ್ ಮುಲ್ಲಂಜಿ ಕಿಂಜಿ ಮಟ್ಟಿಡ ಒಂಜಿ ಪೂಜೆ ಒಂದುಂಡು ಭಟ್ರೆ ಕೈ ಮುಗಿಲೆ ಕೃಷ್ಣರ್ ಪೂಜೆ ಒಂದು ಬಾರಿ ತಂಪದ ವಾತಾವರಣ ಉಂಡು ಅದ ಕೂಲ್ ಉಂಟು ಗಾಳಿ ಕೂಲ್ ಉಂಟು ನಮ್ಮ ಊರದಲ್ಲ ಬೆಚ್ಚ ಬೆಚ್ಚ ಇಜ್ಜಿ ತಂಪು ಉಂಟು ಬರ್ಸಲ್ಲ ಇಜ್ಜಿ ಹುಡುಗಿದ ಬಂಜರಿ ತಿಂಡಿ ನೋಡಿ ನಾಯ್ಸ್ ಫಸ್ಟ್ ಒಂಜಿ ಬಂಜಿಗೆ ಮೇವು ಪಾಡೊಂದು ಪೊಯ್ ಉಂಟು ನಮ್ಮ ಊರದ ತೆಡ್ಡ ಇಜ್ಜಿಗೆ ಮೊಲ್ತ ತಮಿಳ್ ಪೆಣ್ಣಾಳ್ ಪುಟ್ಟಿ ನೋಟ್ ನೈಸ್ ಅರೆಗೊಂಜಿ ಅಚ್ಪಾದ ಒಂಜಿ ಇತ್ತನ ಬಣ್ಣೆ ದಿನಸೆರೆ ಪದ್ನೈದು ನಾಲಂದಲ್ಲ ಅಚ್ಪಾವಡ ಅದೇ ಜಾಗ ಬರೋಂಡು ಅಲ್ಲೇನು ಮೂಡ್ಬೆಳ್ಳೆಡ ಗುಡ್ಡೆ ಅಂಗಡಿ ಇಡು ಹಾಂ 25 ಸೆನ್ಸ್ ಒಂಜಿ ಪುಂಚ ಉಂಟು ಮಾತ್ರ ನಡುಟು ಒಂಜಿ ಪುಂಚ ಮಾರ್ಬೋಣ ಒಂಜಿ ಊರು ಮಾಡ್ಬೋದು ಲಕ್ಕಿದ ಅಂಚೆ ಬೈದಿನ ಮೂಜಿ ಬಗೆದ ಚಟ್ನಿ ಒಂಜಿ ಸಾಂಬಾರು ಬೊಕ ಮಸಾಲೆ ದೋಸೆ ಬಟ್ ಎಂಚ ಉಂಟು ಎಡ್ಡೆ ಉಂಟಾ ಬೊಕ ಇಷ್ಟ ನಮ್ಮ ಟೇಸ್ಟ್ ಮಲ್ಪುಗ ಆಪಂದ ತಮಿಳ್ನಾಡ್ದ ಆಪಂ ಬಸೈದ ಎಡ್ಡೆ ಉಂಟಾ ನೈಸ್ ಉಂಟಿಗೆ
तुका तिनका फर्स्ट बाईट इज बेस्ट बाईट फर्स्ट बाईट इज बेस्ट बाईट बरोबर आता ಫಸ್ಟ್ ಬೈ ಇಲ್ಲ ಬೆಸ್ಟ್ ಬೈ ದನಿ ಚಟ್ನಿ ಚಟ್ನಿ ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಪಗತ್ತುಂಡಿಯಾ ಒಂದು ಖಾಲಿ ಬರ್ರೆಲ್ಲ ಆಯ್ಕೊಂಡು ಏಮೇನಪ್ಪ ಚೆನ್ನೈ ಇವತ್ತು RCB ಜೆರ್ಸಿಗೆ ತರೋದಿಲ್ಲ ಅವು ನಮ್ಮ ಒಂದು RCBದಾಗ ನಂಗೆ ಲೈಕ್ ಆಪುಂಡಿಯ ಕರೆಕ್ಟ್ ಆಪುಂಡಿ ಈಜರೆ ಕರೆಕ್ಟ್ ಆಪು ಅಂದಿಯ ಅದೇ ಚೆನ್ನೈ ಬರ್ತದ RCB ಜೆರ್ಸಿಗೆ ತರೋದಿಲ್ಲ ಅವನ್ನ ಚಪ್ಪೆ ಉಂಡು ಪೂರ ಒಳ್ಳೆ ಹಾಯ್ ಗಾಯ್ಸ್ ಪೂರ ಸಾಕಾಂಡ್ ನನ್ನ ಐಸೆ ಮರುತಮಲೈ ಟೆಂಪಲ್ ಬತ್ತಾ 800 ಮುಟ್ಲುಂಡು ಹಾ ಎಂಚ ಮುಟ್ಲು ನಡ್ಕೊಂಡು ಹೋಯ ಬಸ್ 850 ಬಸ್ ನಡ್ತೊಂದು ಹೋಲಿ ತೂಕ 9 ಒಂಜಿ ಬರ್ಕೊಂಡು 5 ಹೋಗ್ಬೇಕಿಲ್ಲ ಜೈ ಸರ ಗಾಯ್ಸ್ ನಮ್ಮ ಐಸೆ ಬಸ್ ಇರ್ಬೇಕು ಕ್ಯಾನ್ಸಲ್ ಆಂಡ್ ಆಜ್ಞದ ಮುಟ್ಲುನು ಮುನ್ನದ ಮುಟ್ಲಕ ರಡಡ್ ಕಾರ್ದ ಇದು ಮುಟ್ಲು ನಡ್ತಾ ಹೋಗ್ಬೇಕು ಹಾ ಒಂಜಿ ಬಚ್ಚಲಿ ಲೆಸ ಇದೆ ಅಂಕಲ್ ಅವು ಮಲ್ಲ ತಪ್ಪು ಅಂಕಲ್ ಮಲ್ತೀರ ಮಾತ್ರ ಪ್ರಾಣಿ ಪ್ರೇಮಿ ಕೃಷ್ಣವರು ಕಂಡುಕೊಂಡವರಿದ್ದಾವೆ ಇಲ್ಲಿ ಮುಂದಿನ ಆಡುವಾತ ಗೋಟಿಗೆ ಹುಲ್ಲು ಎಟಕಿರ್ಲಿಲ್ಲ ನಮ್ದು ಬಾಯಿ ಮಾಗಿರ್ತಿಲ್ಲ ಸಾಕಾಗ್ತದೆ ನಿಮ್ಮ ಸೇವೆಯನ್ನು ಕೊಂಡಾಡಿಕೊಂಡಿದ್ದೇವೆ ಧನ್ಯವಾದಗಳು ಪಡ್ರ ಎಂಜ 5 ಮುಟ್ಲು ಎಂಚ ಭತ್ತ ಅಂದಿಜ್ಜಿ ಬಾರಿ ವೇಗಡ ಭತ್ತ ಸಾಕಣ್ಣ 560 ಇಲ್ಲಿ 500 ಮೀಟ್ಲು ಅಂದಾಜಿ ಭತ್ತ ಹಾಕಿ ಫುಲ್ಲು ಸಾಕಾಡು ಮಸ್ತ್ ಫುಲ್ ಬಂಡ ಫುಲ್ ಕ್ಲೀನ್ ಟೆಂಪಲ್ ಅಲ್ಲುಂಟು ಮೂಲೆ ಲೈನ್ ಹೊಸಿದೇರು ಏನಕ್ಕೆ ಅಂದ್ ಗೊತ್ತು ಎದುರುಡು 4 ಅಮ್ಮಿಲು ಉಲ್ಲೇರು ಅಮ್ಮಿ ಯಾವ ಎದುರ್ದ ದರ್ಶನ ಪುರ ಆದಾಂಡು ಲೈನ್ ಇಡ್ ಪೋತುಜ ಮೂಲೆ ಉಲೈ ಸ್ಟ್ರೈಟ್ ಪೋಂಡ ತೋಜುಂಡು ಕನ್ನಡಿ ಇಡ್ಬೇಕ ಇಂಚ ಜನ ಅಡ್ಡ ಬೈಬೇಕು ಅಲ್ಲೇ ತೂದು ಬತ್ತ ಪಂಡ ಲೇಟ್ ಆಪುಂಡು ಈಶಾಕ್ ಪೋರೆಂಡು ಅಂಚಾದು ಮೂಲು ಫುಲ್ ಅದು ಬಕ್ಕ ಇಡು ಅಲ್ಲಿ ವ್ಯೂ ತಪ್ಪ ಅಲ್ಲಿ ಬಾರಿ ಲಾಯ್ಕೊಂಡು ಬಾರಿ ಲಾಯ್ಕೊಂಡು ತೋದು ಬತ್ತ ಪುರ ಬಟ್ರ್ ಮುಲ್ಲೇರು ಬಟ್ರ್ ಹತ್ತೊಂದು ಏ ಸೈಡ್ ಒಂದ್ರಿಚ ಮುಸ್ತಫಾ ಆಕ್ಚುಲಿ ಬಾರಿ ಲೈಕ್ ದ ವ್ಯೂ ಒಂದು ಗುಡ್ಡೆ ಡೊಳ್ಳೆ ಇಂಗ್ಲೀಷೆ ಓ ಗುಡ್ಡೆ ಎಂದು ಗೊತ್ತು ಷಣ್ಮುಖನ ದೇವಸ್ಥಾನ ಸುಬ್ರಹ್ಮಣ್ಯನ ಮುರ್ಗನ್ ನಾಗೇಶ್ ಪ್ಲಾಟ್ಪೋಟ್ வீடியோ ஒரு ஹாய் பண்ணுங்க ஹாய் ப்ரோ ஹாய் ஓ ப்ரோ கோயம்புத்தூர் ப்ரோ ಕೂಕ್ರು ಬ್ರೋ ಕೂಕ್ರು ಬ್ರೋ ಎಂಕಲೆ ಕೋಯಮತ್ತೂರು ದ ಸಿಸ್ಟಮ್ ಬಾರಿ ಲೈಕ್ ಉಂಟು ಏನು ಮಾಡ್ಬಾ ಬಾರ್ಲಾಯ್ಕು ಉಣಸ್ಲಾ ಮಸ್ಲ ಹಾಕಿತ್ತು ಬಾರಿ ಲೈಕ್ ದ ಒಣಸು ಆಂಟಿ ಬಾರಿ ಬರಲು ಬಾತಿರಲಿಲ್ಲ ರಿಂಬೇಡ ಎಂಬೆ ಅಪ್ಪಳ ಬರಕ್ಕೆ ಏನುಲ್ಲ ಎರಡ ಇಲ್ಲರ್ ಕೊಡೋದು ಕೊರಕೆ ಬಂತು ನಾಂಡಿ ದಾದಾ ಬಂದುಕ ನೈಸ್ ಉಂಡು ಅಂಚ ಉಂಡ್ಯಾ ಕಾರುಂಡಿ ನೀರು ಇಲ್ಲಿ ನಮ್ದು ಬಟ್ರದೊಂದು BP ಚೆಕಪ್ ಆಗ್ತಾ ಉಂಟು ಗುಡ್ಡೆ ಹತ್ತಿ ಇಳಿದು ಹಾಯ್ ಗೈಸ್ BP ಅಲ್ಲಿ ಪಂಡಲ್ 1 2 3 ಬಕದಾಲ ಅಗಲ್ದಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಗ ಹಾ ಯು ಸಬ್ಸ್ಕ್ರೈಬ್ ಇಸ್ ಲಾಗ್ ಸಾಗರ್ ಕೊಟ್ಟು ಹೆಂಗ್ ದಟ್ಟಾನ್ ನಾರ್ಮಲ್ ನಾರ್ಮಲ್ ಮಿತ್ರದನ ಹತ್ತ ಹತ್ತೇರು ಅಲ್ಲೇ BP ಟೆಸ್ಟ್ ಜೋಕುಲ್ಪುರ ಬಂಡಿರಗಲೆ ಥೀಸಿಸ್ ಪೂರ ಬೋರ್ಡ್ಗೆ ಪ್ರಾಜೆಕ್ಟ್ ಇದು BP ತೋನಗ ಪಾತೆರ ಅಲ್ಲಿ ಕಮ್ಯುನಿಟಿ ಸಾಗರ್ ಏತುಂಡು ತೂಕ ಒಂದೆಂಡು ಮಿತ್ರ ಒಂದೆಂಡು ಗೀಜಿ ಪುಡ ಉಂಡದಾನೆ
ಸಂಕ ತೀರ್ಥ ಬರ್ಕೊಂಡು He's fat boy, not coming, no? 128 to 90. 135 Oh, he died last. ಗೈಸ್ ನಮ್ಮ ಮಿತ್ರ ತೀರ್ಥ ಜತ್ಲಾಂಡ್ ಮರುದಮಲೈ ಪೋದ್ ಬತ್ತ ಬೊಕ ಇಂಟರ್ನಗಳ ಬಿಪಿ ತುಯ್ಯ ಬಾರಿ ಖುಷಿ ಆಂಡ್ ಅಗಲೆಲ್ಲ ಖುಷಿ ಆಂಡ್ ಸಬ್ಸ್ಕ್ರೈಬ್ ಮಲ್ಪೆ ಕೆಲವೆರಡ ಬಾರಿ ಎಂಕಲೆ ಬಿಪಿ ತೋಡಂದಿತ್ತಜಿ ಅಗನ ಒಂದು ಎಜುಕೇಶನ್ ಹೆಲ್ಪ್ ಅವಡನ್ ಎಂಕಲ್ ಬಿಪಿ ತುಯ್ನಿ ನಿಂಬೆ ಕೂಡ ರಡ್ಮುಜ್ಜಂಟ ಬಿಪಿ ತೋಜೆ ತುಯ್ಯೆ ದುಷ್ಟೆ ಯೋಗ ಅವನುಂಡು ಯೋಗ ಗಾಯ್ಸ್ ಮೇರ್ದಲೆ ಜಮ್ಮ